ಹೊರಗೆ ಏರುಗತಿಟ್ಟು ಸಾಂಗೋದಿತ್ತಿನ ಕೊರೋನಾ ಒಂತೆ ನಿಯಂತ್ರಣಕ್ಕೆ ಬೈದಿನ ಕತ್ತೋಜಿನು ಗುರುವಾರ ಬೈಯಡು ಜಿಲ್ಲಾ ವರದಿಡು ರಡ್ಡು ಕೊರೋನಾ ಕೇಸ್ ದಾಖಲಾತನು ಅಂಚನೆ ಎನ್ಮ ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಆಸ್ಪತ್ರೆಯಲ್ಲಿ ಬಿಡುಗಡೆ ಆದರು. ಶಾಲೆಯಲ್ಲೂ ಪುನರಾರಂಭ ಆಪನ ಬಗೆಟ್ಟು ಪೋಷಕರ ಅಭಿಪ್ರಾಯ ಸಂಗ್ರಹಲು ಆವನುಂಡು. ದೇವಸ್ಥಾನ ಹೋಟೆಲ್ ಮಾಲುಲು ಓಪನ್ ಆತರು ಆಂಡ ಜನಸಂಖ್ಯೆಯ ಓಡಾಟ ಭಾರಿ ವಿರಳವಾದುಂಡು. ಲಾಕ್ಡೌನ್ ಅವಧಿಡು ಹೊರಗೆ ನಿಯಂತ್ರಣಕ್ಕೆ ಬತ್ತಿಲ ಕೊರೋನಾ ಸೋಂಕು ಅವೆರ್ದು ಬೊಕ್ಕ ಅವಕಾಶಲು ಮುಕ್ತ ಆವೊಂದು ಬಣ್ಣಗ ತನ್ನ ದಾಂಧಲೆಯನ್ನು ತೋಜಾಂಡು ಇತ್ತೆ ಪೆರಪ್ಪ ಒಂತೆ ನಿಯಂತ್ರಣಕ್ಕೆ ಬೈದಿಲೆಕ ತೋಜಂದುಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಗುರುವಾರ ರಡ್ಡು ಕೊರೋನಾ ಕೇಸ್ ದಾಖಲಾತನು. ಇಂದೆಟ್ಟು ಒರಿ ಕೊರೋನಾ ಸೋಂಕಿತರನ ಸಂಪರ್ಕಕ್ಕೆ ಬತ್ತಿನಾರು ನನ್ನೊರಿ ದೂರದ ಪೂನೋಡ್ದು ಬತ್ತದ ಕ್ವಾರಂಟೈನ್ ಅವಧಿ ಮುಗಿದು ಇಲ್ಲಡೆ ಪೋಯಿನರೆಗೆ ಕೊರೋನಾ ಸೋಂಕು ದೃಢ ಆತನು. ರಡ್ಡು ಜನಲ ಜಿಲ್ಲಾ ವೆನ್ಲಾಕ್ ಸರಕಾರಿ ಆಸ್ಪತ್ರೆಗೆ ದಾಖಲಾತರು. ಗುರುವಾರ ಎನ್ಮ ಜನ ಚಿಕಿತ್ಸೆಯನ್ನು ಪೂರೈಸಾದ ಆಸ್ಪತ್ರೆಗೆ ಬಿಡುಗಡೆ ಆತರು. ನನ್ನ ಸ್ವಲ್ಪತ್ರಡು ಜನ ಚಿಕಿತ್ಸೆಡು ದುಂಬರಿದ್ದೇರು. ಇಂಚನೆ ನಿಧಾನವಾದ ಕೊರೋನಾ ನಿಯಂತ್ರಣಕ್ಕೆ ಬತ್ತನ ಸಮಾಧಾನ ಕೇವಲ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಿಯಂತ್ರಣಕ್ಕೆ ಬತ್ತನ ಯಾವಂದು ಮಾತಾ ಜಿಲ್ಲೆಡು ರಾಜ್ಯಡು ದೇಶಡೊರ್ಮೆ ನಿಯಂತ್ರಣಕ್ಕೆ ಬರಡು ಅಂಚಾಣ ಮಾತ್ರ ಮಲ್ಲ ಸಮಾಧಾನ. ದೇವಸ್ಥಾನ ಮಾಲ್ ಹೋಟೆಲ್ ಓಪನ್ ಆತನಲ್ಲ ಜನಸಂಖ್ಯೆ ಮಾತ್ರ ವಿರಳವಾದುಂಡು. ಜನಕುಲು ಆಯ್ನಾತು ಸ್ವಯಂ ನಿಯಂತ್ರಣದ್ದು ಉಲ್ಲೇರು. ಅಗತ್ಯ ಬೇಲೆಗೆ ಮಾತ್ರ ತಂಕಲ್ನ ಓಡಾಟವನ್ನು ಸೀಮಿತಗೊಳಿಸಾದೇರು.